ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಖಲ್ ನಾನು ಪಮ್ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಯಾನೇನಿ ನಿಕ್ಲೆಗ್ ಕೆಲವೊಂಜಿ ಟಿಪ್ಸನ್ ತುಪ್ಪ ಒಂದುಲ್ಲೆ ಅವು ನಿಕ್ಲೆಗ್ ಇಷ್ಟ ಆಪುಂಡು. ಇಷ್ಟ ಅಂಡ ದಾದ ಮಲ್ಪುಡ್ ಗೊತ್ತುಂತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ತೂಲೆ. ಈ ಟಿಪ್ಸ್ ಪೂರ ನಿಕ್ಲೆಗ್ ಗೊತ್ತುಪ್ಪು ಆಂಡಲ ಲಾಸ್ಟ್ ಮುಟ್ಟಲ ಈ ಟಿಪ್ಸನ್ ಪೂರ ತೂಲೆ ಬೊಕದಾಯ ಲೇಟ್ ಮಲ್ಪುನು ಸ್ಟಾರ್ಟ್ ಮಲ್ಪುಗತೆ ಇತ್ತೆನಮ್ಮ ಫಸ್ಟ್ ದ ಟಿಪ್ಪುನ್ ತೂಕಬಲ್ಲೆ ಕೆಲವೊಂದು ಸರಿ ಇಂಕ್ಲೆಗ್ ಕಡ್ಲೆದಾಗ ಜಿಪ್ ಮಲ್ಪರೆ ಆಸೆ ಆಪುಂಡು ಆಂಡ ನೀರಿಡು ಪಾಡ್ರೆ ಮರತ್ ಪೋಪುಂಡು. ಐಕೊಂಜಿ ಟಿಪ್ಸ್ ಪನ್ಪಯಾನ ಮಾತೀರ್ನ ಎಲ್ಲಡ್ಲ ಹಾಟ್ ಬಾಕ್ಸ್ ಉಪ್ಪುಂಡು ಅವೆಂದೆ ತೊಂದ್ಲೆ ನಿಕ್ಲೆಗ್ ಕಡ್ಲೆ ಪಾಡೊಡತೆ ಕಡ್ಲೆನ ಐಕೆ ಪಾಡ್ಲೆ ಒಂದು ಯಾನ್ ಕಾಂಡೆ ಪಾಡ್ದೀನಿ ಇಂಕ್ ರಾತ್ರಿ ಮರತ್ ಪೋತುಂಡು. ಏತು ಕೊದಿಯುನ ನೀರು ತೂಲೆ ಆತು ಕೊದಿಯುನ ನೀರನ್ನ ನೆಕ್ ಪಾಡೋಡು ಕಡ್ಲೆ ಪೂರ ಮುರ್ಕೊಡು ಆತು ನೀರನ್ನು ಪಾಡ್ಲೆ ನೀರು ಪೂರ ಪಾಡ್ದಾಯ್ ಬೊಕ್ಕ ನೆತ್ತ ಮುಚ್ಚಳ ಉಂಡು ತುಲೆ ಅವೆನ್ ಟೈಟ್ ಡೇ ಮುಚ್ಚಲೆ ಮುಚ್ಚುದು ಒಂಜಿ ಅರ್ಧ ಗಂಟೆ ಬುಡ್ಲೆ ಬೊಕ್ಕ ತೂಲೆ ನಿಗಲು ಕಡ್ಲೆ ಎಂಚ ಬೊದಲ್ದುಂಡು ಒಂದು ಇತ್ತೆ 3/4 ಗಂಟೆ ಆತಂಡು ಓಪನ್ ಮಲ್ ತೂಕ ತುಲೆ ಕಡ್ಲೆ ಪೂರ ಬೊದಲ್ದುಂಡು. ಒಂದೇನೋರ ನಿಕಲ್ ಟ್ರೈ ಮಲ್ ತೂಲೆ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಂಕಂತೂ ಮಸ್ತ್ ಇಷ್ಟ ಆಪುಂಡು ಪಂಡ ಕೆಲವೊಂದು ಸರಿ ಮರತ್ ಪೋಪುಂಡು ಅಪಗ ಇಂಚ ಮಲ್ತಂಡ ಕಡ್ಲೆದ ಕಜಿಪ್ಲ ಆಪುಂಡು ಕಡ್ಲೆಲ್ಲ ತಿನಿಯರ್ ತಿಕ್ಕೊಂಡು ఒక ಟೆನ್ಷನ್ಲ ಉಪ್ಪುಜಿ ಒಂದೇನು ಟ್ರೈ ಮಲ್ತೂಲೆ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ಯಾನಂತೂ ಕಡ್ಲೆದ ಕಜಿಪ್ ಮಲ್ಪರೆ ಪಿದಾಡ್ವೆ ಇತ್ತೆ ಇಂಕಲು ರಡ್ನೇತ ಟಿಪ್ಪನ್ ತೂಕಬಲ್ಲಿ ಒಂದೊಂಜಿ ಸೆರೆಮಕ್ದ ಪಾಟ್ ಪರತ್ತೊಂದು ಐತ ಪೇಂಟ್ ಪೂರ ಪೋದಿತ್ತುನು ಅಂಚಾದ ಯಾನೊಂಜಿ ಬ್ರೌನ್ ಪೇಂಟ್ ಪೂರ ಪಾಡ್ದಿದ್ದಿತ್ತೆ ದಕ್ಕೆರ ಮನಸ್ ಬರ್ಪುಜಿ ಅಂಚಾದ ನೆಟ್ ಉಪ್ಪು ಪೂರ ಪಾಡೋಲಿ ಇಜಿಂಡ ಚಮಚ ಪೂರ ದೀವೊಲಿ ಎಂಚೆಲ್ಲ ಯೂಸ್ ಮಲ್ಪೊಲಿ ಇಂದು ಪೇಂಟ್ ಪಾಡ್ ದೀತೆ ಇತ್ತೆ ನಿಕ್ಕೊಂಜಿ ಐಡಿಯಾ ಮಲ್ತದೆ ಪಂಡ ಒಂದಿನೊಂಜಿ ಶೋ ಪೀಸ್ ಅದು ಮಲ್ಪುಗ ಪಂಡದು ತೂಲೆ ಯಾನ ಐತ ಉಲಾಯಿ ಒಂಜಿ ಪೂನ್ ಪೂರ ದೀದು ಪೂತ ವಾಸ್ ಲೆಕ್ಕ ಮಲ್ತದೆ ಒಂದು ಐಡಿಯಾ ಎಡ್ಡೆ ಇಜ್ಜೆ ನಿಕ್ಲೆಗ್ಲ ಒಂದು ಇಷ್ಟ ಆದುಪ್ಪು ಅಂಚೆನೆ ಕಮೆಂಟ್ ಪಾಡ್ಲೆ ತೂಯರ್ಲ ಖುಷಿ ಆಪುಂಡು ಟೇಬಲ್ದ ಮಿತ್ತ ದೀಂಡ ಮಾತೆರೆಗ್ಲ ಒಂದೇನು ತೂನಾಗ ಮಸ್ತ್ ಖುಷಿ ಆಪುಂಡು ತೂಲೇತ್ ಪೊರ್ಲು ತೋಜೊಂದುಂಡು. ಇತ್ತೆ ನಮ್ಮ ಮೋಜ್ನೇತ ಟಿಪ್ಪನ್ ತೂಕಬಲೆ ಪ್ಲಾಸ್ಟಿಕ್ದ ಬಾಟಲ್ಸ್ ಮಸ್ತ್ ತಿಕ್ಕೊಂಡು ಅವೆನ್ನ ದಕ್ಕಂಡ ರಾಶಿಲ ಆಪುಂಡು ಕಜಾವಲ ಆಪುಂಡು ಇಂಚ ಪೂರ ಯೂಸ್ ಮಲ್ಪಲೆ ಒಂಜಿ ಕ್ಲೀನ್ಲ ಆಪುಂಡು ಸಾಮಾನ್ಲ ನಿಕ್ಲೆ ಎನ್ನನಗನೆ ಕೈಕ್ ತಿಕ್ಕೊಂಡು ಐಕ್ ದಾದ ಮಾಲ್ಪೊಡು ಪಂಡ ತುಲಿ ಯಾನ ಬಾಟಲ್ನ ರಡ್ಡ್ ಕಟ್ ಮಲ್ತದೆ ಚೂರಿನ ದಿಕ್ಕೆಲ್ದಿಂದ ಬೆಚ್ಚಾಪುಂಡು ಐಟ್ ಕಟ್ ಮಲ್ಪಲೆ ಈಸೀಟ್ ಪೋಪುಂಡು ಜೋಕ್ಲೆ ಪೂರ ಒಂದೇನು ಕೊರಚಿ ಮಲ್ಪೆರೆ ಐಟ್ ಬೊಕ ಐಟ್ ಇಂಚಿಂದ ಟೂಲ್ಸ್ ಪೂರ ಇತ್ತಂಡ ಪಾಡ್ಲೆ ಚೂರಿ ಬೊಕ ಇಂಚಿಂದ ಮಸ್ತ್ ಟೂಲ್ಸ್ ಉಪ್ಪುಂಡು ಅವು ಪೂರ ನಾಡ್ನಗ ತಿಕ್ಕುಜಿ ಇಂಚ ಪೂರ ಪಾಡ್ದಿಂದ ಅಪಗ್ಗನೆ ತಿಕ್ಕೊಂಡು ತುಲೆ ಐತ ಒಲಾಯ ಪಾಡ್ದಾಯ್ ಬೊಕ ಐತ ಮುಚ್ಚಳನ್ನು ಐಕ್ ಪಾಡ್ಲೆ ಸೇಫ್ ಆದ್ಲ ಉಪ್ಪುಂಡು ಬೋಡಾನಾಗ ಎಂಕ್ಲೆಗ್ ಕೈಕ್ ತಿಕ್ಕೊಂಡು. ಈ ಟಿಪ್ಸ್ ಮಾತೆರೆಗ್ಲ ಗೊತ್ತುಪ್ಪು ಇಂಕ್ಲ ಮಸ್ತ್ ಇಷ್ಟ ಉಂಡು ಪಂಡ ಕ್ಲೀನ್ ಆದ್ಲ ಉಪ್ಪುಂಡು ಬೋಡಾನಾಗಲ್ಲ ತಿಕ್ಕೊಂಡು ತೂನಾಗಲ ಮಸ್ತ್ ಖುಷಿ ಆಪುಂಡು ತುಲೆ ಮ್ಯಾಜಿಕ್ ಮಲ್ತಿಲೆಕ್ಕ ಐತ ಉಲಾಯಿ ಪೂರ ಪಾಡ್ದು ಎಂಚ ಪಾಡ್ದಿರಂದು ಜೋಕ್ಲೆ ಪೂರ ಕ್ಯೂರಿಯಾಸಿಟಿ ಆಪುಂಡು ಒಂದೆಲ್ಲ ಮಲ್ತೂಲೆ ನಿಕ್ಲಿಗೆ ಮಸ್ತ್ ಖುಷಿ ಆಪುಂಡು ಅಂಚೆನೆ ಇಲ್ಲದಕ್ಲೆಗ್ಲ ಖುಷಿ ಆಪುಂಡು ಬಾಟಲ್ಲ ಯೂಸ್ ಆಪುಂಡು. ಇತ್ತೆ ನಮ್ಮ 4ನೇತ ಟಿಪ್ಪನ್ ತೂಕಬಲೆ ಒಂದು ಹಾಸ್ಟೆಲ್ದಕ್ಲಿಗೆ ಬೊಕ ಬ್ಯಾಚುಲರ್ಸ್ಗೆ ಮಸ್ತ್ ಯೂಸ್ ಆಪುಂಡು ಇಂಕ್ಲಿಗೆ ಕೆಲವೊಂದು ಸರಿ ಕರೆಂಟ್ಲ ಪೋಪುಂಡು ಅಪಗಲ ಒಂದು ಯೂಸ್ ಆಪುಂಡು ಇಂಕಿತ್ತೆ ಟೊಮೆಟೊ ಪ್ಯೂರಿ ಅವಡು ಐಕ್ ಮಿಕ್ಸಿ ಜಾರ್ ಪೂರ ಬೋಡು ಮಿಕ್ಸಿ ಜಾರ್ ಪೂರ ಇಜ್ಜನ್ನಾಕಲು ಇಂಚ ಮಲ್ಪೊಲಿ ಇಂಚಿಂದ ಕ್ಯಾರೆಟ್ ತುರಿಯೋನ ಪೂರ ಮಣೆ ಉಂಡು ತುಲೆ ಐಟ್ ಟೊಮೆಟೊನು ಕಟ್ ಮಾತದು ತುರಿಯೋನ್ಲೆ ಐತ ಚೋಲಿಲ ಬೇತೆ ಆಪುಂಡು ಪ್ಯೂರಿಲ ಬೇಗ ತಿಕ್ಕೊಂಡು ಒಕ ಮಸ್ತ್ ಕಷ್ಟಲ ಇಜ್ಜಿ ಕರೆಂಟ್ಲ ಬೋಡೊಂದಿಜ್ಜಿ ಮಿಕ್ಸಿಲ ಬೋಡೊಂದಿಜ್ಜಿ ನಿಕ್ಲೆಗ್ ಗ್ರೇವಿಗೆ ಪೂರ ಮಸ್ತ್ ಎಡ್ಡೆ ಆಪುಂಡು ಕಜಿಪ್ ಮಲ್ಪೆರ್ಲ ಈಸಿ ಆಪುಂಡು ಬೊಕ ಬಾಯಿಗೆ ಪೂರ ತಿಕ್ಕುಜಿ ಟೊಮೆಟೊದ ಚೋಲಿ ಪೂರ ಐಕ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ನೆಟ್ಟು ಟೊಮೆಟೊ ಮಾತ್ರ ಎತ್ತು ಈರುಳ್ಳಿಲ್ಲ ಪೇಸ್ಟ್ ಮಲ್ಪೊಲಿ ಅಂಚೆನೆ ಶುಂಠಿನ್ಲ ಪೇಸ್ಟ್ ಮಲ್ಪೊಲಿ ಚೋಲಿ ಪೂರ ತುಲೆ ಮಿತ್ತೆ ತಿಕ್ಕೊಂಡು ಅವೆಂದು ಹಾಕ್ಕೋಲಿ ಇತ್ತೆ ಪ್ಯೂರಿ ಮಾತ್ರ ತಿಕ್ಕುದುಂಡು ಏತು ಪೊರ್ಲು ತಿಕ್ಕುದುಂಡು ನೆಟ್ ಆರಾಮಡೆ ನಿಕಲು ಗ್ರೇವಿ ಪೂರ ಶೋಕ್ಡೆ ಮಲ್ಪೊಲಿ ಯಾನಿತ್ತೆ ನೆಟ್ ಶುಂಠಿಲ ಪೇಸ್ಟ್ ಲೆಕ್ಕ ಮಲ್ತೊಂದುಲ್ಲೆ ಪಂಡ ಪೂರ ಒಟ್ಟಿಗೆ ಆಪುಂಡು ತುಲೆ ಬೇತೆ ಬೇತೆ ಮಲ್ಪೊಡೊಂದುಲ ಇಜ್ಜಿ
ಟಿಪ್ಸ್ಲ ನಿಕ್ಲಿಗೆ ಇಷ್ಟ ಆದುಪ್ಪತೆ ಟೊಮೆಟೊ ಪ್ಯೂರಿ ತುಲೆ ಏತ್ ಆರಾಮಡೆ ತಿಕ್ಕಣತೆ ಯಾನಿತ್ತೆ ಒಂದೇನು ಡೈರೆಕ್ಟ್ ಕಜಿಪಿಗೆ ಯೂಸ್ ಮಲ್ಪ ಇತ್ತೆ ಐನೆತ್ತ ಟಿಪ್ಪುನ್ ತೂಕ ಬಲೆ ಮಾತಿರ್ಲ ಬಿರಿಯಾನಿ ಮಲ್ಪುವರು ಗೀ ರೈಸ್ ಮಲ್ಪುವರು ಐಕ್ ಬಿರಿಯಾನಿ ರೈಸ್ನೇ ದೆತೊನ್ವರು ನಿಕಲು ಅವೇನು ಎಡ್ಡೆ ದೆಕ್ಲೆ ಬೊಕ ಒಂಜಿ 5-10 ನಿಮಿಷ ನೀರುಡು ಬೊದ್ಲೇರದಿಲೆ ನಿಕಲ್ನ ನುಪ್ಪು ಆತ್ ಪೊರ್ಲಾಪುಂಡು ಅಂಟಾಪುಜಿ ಬಿರಿಯಾನಿ ಬೊಕ ಪಲಾವ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು ಇಂಚ ಮಲ್ತುಂಡ ಮಾತ ಟಿಪ್ಸ್ ತೂಯರ್ ತುಲೆ ವಾ ಟಿಪ್ಸ್ ಇಷ್ಟ ಅನ್ನೊಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚೆನೆ ಈ ವ್ಲೋಗು ನಾನು ಇಡೀ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು.